ವಾಯ್ಸ್ ಆಫ್ ಪುತ್ತೂರು ನಿಪ್ನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ವೀಕ್ಷಕರೇ ನಮ್ಮೈನಿ ಬಾರಾಡಿಬೀಡು ಕಂಬಳಡುಲ್ಲ ಬಾರಾಡಿಬೀಡು ಕಂಬಳಡು ನಮ್ಮೈನಿ ಮುರಣಿದ ಬೆಂಗಳೂರು ಕಂಬಳಡು ಪ್ರಥಮ ಬಹುಮಾನ ನಾಯರ್ ಎಲ್ಲೆ ವಿಭಾಗದ ಪ್ರಥಮ ಬಹುಮಾನ ಪಡೆನ ಜೈ ತುಳುನಾಡು ಕಕ್ಕೆ ಬದವು ಪುಣಿಕೆ ತಡಿ ತಂಡದೊಟ್ಟುಗಳ ಬಲ್ಲೆ ಆಕಡೆ ಪಾತರ್ಗ ಸರ್ ನಮಸ್ತೆ. ನಮಸ್ತೆ. ಪಲ್ಲ ಏತ್ ವರ್ಷದ ಕಂಬಳ ಎಂಕಲ ಇತಿಹಾಸ ಒಂಜಿ 50 ವರ್ಷದ ಮಿತ್ತದ ಇತಿಹಾಸ ಇಪ್ಪು ಪುಣಿಕೆ ತಡಿ ಕಂಬಳ ಕೂಟ ಒಂಜಿ 50 ವರ್ಷದ ಇತಿಹಾಸ ಉಂಡು. ಎಂಕಲ ಅಜ್ಜಿಯರು ಕಕ್ಕೆ ಬದವು ಪುಣಿಕೆ ತಡಿ ಹಣ್ಣು ಭಂಡಾರನ ಕಾಲಾಡ್ದುಕ್ಕ ಕಮಲದ ಕ್ಷೇತ್ರ ಎಂಕ್ಲಿಲ್ಲ ಆರೊಂಜಿ 30 ವರ್ಷ 35 ವರ್ಷ 40 ವರ್ಷ ಆರೊಂಜಿ ಕಮಲದ ಕೂಟ ಹಿಡಿದು ಐದುಕ ಕರೆನ 15 ವರ್ಷ ಹಿಡಿದು ಕಾರಣ ಮೆಗ್ಗಿನ ಮಗೆ ರಮಯ ಭಂಡಾರಿ ಬುಕ್ಕ ವಿಠಲ್ ಭಂಡಾರಿ ಅಕಲ 2 ಜನ ಸೇರೊಂದು ಐದುಕ ಕರಿನ ಒಂಜಿ 15 ವರ್ಷ ಹಿಡಿದು ಕೊಲ್ಲ ಪಿರಂಕ್ಲು ಕರಿನ 3 ವರ್ಷ ಹಿಡಿದು ಪಿರಂಕ್ಲು ಸೆಕೆಂಡ್ ಟರ್ಮ್ ಬತ್ತ ನಡು 20 ವರ್ಷ ಒಂಜಿ 4 ವರ್ಷ ಗ್ಯಾಪ್ ದಿತ್ತ ಬುರ್ಚಿ ಬಂಡದು ಐದುಕ 3 ವರ್ಷ ಹಿಡಿದು ಪಿರಂಕ್ಲು ನಾಯರ್ ದೇಲಿಯ ವಿಭಾಗಡ್ ಪಾಲು ಪಡೆಯಂದಿಲ್ಲ ಇದು ವಾ ವಿಭಾಗಡ್ ಪೂರ ಎಂಕಲ ದುಂಬು ಅಜ್ಜಿಯರ್ನ ಕಾಲ ಅಡಿಪುನಾಗ ನಾಯರ್ದ ಮಲ್ಲ ವಿಭಾಗ ನಾಯರ್ ದೇಲಿಯ ಬಲ್ಲದ ಮಲ್ಲ ಬಲ್ಲದ ಇಲ್ಲಿಯ ಬುಕ್ ಅಡ್ಡ ಬಲಾಯಿ ಇಂಜಿ 5 ವಿಭಾಗಡ್ಲ ಪಾಲ್ ಪಡೆಯಂದಿತ್ತು ಕನಪಲೆ ಒಂಜಿ ಬುಡ ಪೂರ ವಿಭಾಗಡ್ಲ ಇತ್ತು ದುಂಬು ಏತ್ ಮೆಡಲ್ ಎಂಕ್ಲೆ ಅನುಭವಿ ಜಾಂಡಲ ಒಂಜಿ 50 ಮಿತ್ತಿ ಇಪ್ಪುಂದು ಒಂದ್ ಪೇರು ಚಾಂಪಿಯನ್ ಟೀಮ್ ಗೊತ್ತು ಲೆಕ್ಕ ಗೊತ್ತಿಜ್ಜ ಬಗ್ಗೆ ಇತ್ತೆ ಮುರಣಿದ ಬೆಂಗಳೂರು ಕಂಬಳ ಫಸ್ಟ್ ಮೆಡಲ್ ಎಂಗ್ಲೆ ಬಾರಿ ಖುಷಿ ಆತನ ಬೆಂಗಳೂರು ಕಂಬಳ ಪಂಡ ನಮ್ಮ ರಾಜ್ಯದ ನಡೆ ಐನಂಚಿನ ಒಂಜಿ ಮಹಾಮಲ್ಲ ಕೂಟ ಅಂತ ಬನ್ನಲಿ ಫಸ್ಟ್ ಕಂಬಳ ಅವಲ ಇತ್ ವರ್ಷದ ಕಂಬಳ ಇತಿಹಾಸ ಅಂಚಿನ ಕೂಟ ದಕ್ಷಿಣ ಕನ್ನಡ ಆದಿಪ್ಪ ಊಲೆ ಆದಿಪ್ಪ ಅಂಚಿನ ಕೂಟ ಬಾರಿ ಶೋಕ ಆತನ 5 ದಿನ ಇಂಚ ಪೋತುನೊಂದು ಏರೆಗ್ಲ ಗೊತ್ತುಜ್ಜಿ ಒಂದು ಆರೋಗ್ಯ ಮಾತ್ರೆಗಳು ಹೆಚ್ಚು ಕಡಿಮೆ ಆದಿತ್ತನಲ್ಲ ಬಾರಿ ಬರುದ ಕೂಟ ಅಂತ ಬನ್ನಲ್ಲ ನಿಖಿಲ್ನ ಚಾಂಪಿಯನ್ ಎಂಗ್ಲ ರಡ್ಲ ಎಂಕ್ಲ ಇನಿತ ಕೂಟದ ಎಂಕ್ಲ ರಡ್ ಐತದ ದುಂಬುದ ಎಂಗ್ಲ ಇಲ್ಲ ದುಂಬು ಕಾಟಿ ಬನ್ಪನ ಇತ್ತಂದ್ರೆ ಅಡುಕ ಮಲ್ಲ ರಾಜ ಎಲ್ಲಿಯ ರಾಜ ಬನ್ಪನ ಬಾರಿ ಮಲ್ಲ ಚಾಂಪಿಯನ್ ಇರ್ಲು ಅವು ಎಂಕಲ್ನ ಇಲ್ಲ ಇತ್ತದ ಸೀರೀಸ್ ಮಂತ್ ಬುಕ್ ಎರ್ಮಾಳಿಗೆ ಹೋದು ಅವಳು 3 ವರ್ಷ ಸೀರೀಸ್ ಮಂತ್ ನಂಚಿನ ಇರ್ಲು ಐದು ಬುಕ್ಕಾರ ಮೋಡಿ ನಂಡಿತ್ತಂದ್ರೆ ಎನ್ಕಾಳ ಕುಟ್ಟಿ ಬಂದಿತ್ತಂದ್ರೆ ಅಂಚ ಆ ಟೈಮ್ ಎಂಚ ಬಂಡ 1 ವರ್ಷ 2 ವರ್ಷ ಒಂಜಿ ಇರ್ಲೇನ ಗಿಡತ್ತದ ಬುಕ್ಕ ವಾಪುಜಿಂದಾಂಡ ಪಿರ ಪೊಸ ಇರ್ಲೇನ ಮನ್ಪನ ಅಂಚಿನ ಸೆಟ್ ಮನ್ಪನ ಅಂಚಿನ ಕಾರ ಅವನಿತ್ತಂದ್ರೆ ಅಂಚ ಇತ್ತು ಅಪ್ಪಾಗ ಎಂಕ್ಲೇಟ್ ಫಸ್ಟ್ ಕಕ್ಕೆ ಬದೋ ಕಿಂಜಲ್ ಜಯಶೆಟ್ಟಿ ಗಿಡ ತಂದಿತ್ತೇರು ಐದುಕ ಆದಿರಾಜರ್ ಗಿಡ ತಂದಿತ್ತೇರು ಇದುದಾರು ಐದುಕ ಬಾರಿ ಪದ್ಮಗೌಡ ಗಿಡ ತಂದಿತ್ತೇರು ಐದು ಕಕ್ಕೆ ಬದೋ ಕಿಂಜಲ್ ಪ್ರವೀಣ್ ಶೆಟ್ಟಿ ಗಿಡ ತಂದಿತ್ತೇರು ಐದುಕ ರವಿ ಅನ್ನಿ ಅಳದಂಗಡ ರವಿ ಅನ್ನಿ ಗಿಡತೇರು ಅಂದ್ ಬುಕ್ ಅಲ್ಲಿ ಪಾದ ಅಪ್ಪನ್ನಿ ಗಿಡತ್ತೇರು ಅಂಚ ಹೆಚ್ಚಿಗೆ ತುಂಬು ವೇಲೆ ರೆಡಿಸು ಫ್ಲಾಗ್ ದಾರು ಅಂಚ ಏರು ಪೂರ ತುಂಬುದ ಕೂಟ ಮಲ್ಲ ಮಲ್ಲ ನನ್ನ ಗಿಡಪ್ಪನಾಗ್ಲಿತ್ತರ ಪೂರ ಪುಣ್ಕೆ ತರ್ತಿರ್ಲೇನೆ ಗಿಡತ್ತನಾಗ್ಲಿ ತುಂಬುದು ಅಂಚ ಸರ್ ಇತ್ತೆ ಈರ್ನ ಏರುಕ್ಲ ಪರಿಚಯ ಏರಿಂಬಿ ಮುರಣಿದ ಮೆಡಲ್ ಮಲ್ತನ ರಡ್ಲ ಮುರಂದ ಮೆಡಲ್ ಏರ್ಲು ಮೇ ಕುഞ്ഞೆ ಬಂಡದು ಕುഞ്ഞೆ ಮೇ ಹೊನ್ನು ಬಂಡದು ಅಂದು ಬುಡ್ದು ಪಾರ್ನೇರು ಮೇ ಗಿಡಪ್ಪನೈ ಅಂಚ ನಮಗಿದೆ ರಡ್ಲ ಪೈರುರ್ದು ಬೆಳವಾಯಿ ಪೈರುರ್ದು ಬತ್ತಿನ ರಡ್ಲ ಒಂಜೇ ದಿನ ಬತ್ತಿನ ಜೋಡಿ ಇರ್ಲವು ಆನಿಡ್ಬೇಕು ಇನ್ನಿಲ್ಲ ಇಂಚಿನ ಜೋಡಿಡೇ ಉಲ್ಲವು 3 ವರ್ಷ ಆಣಿ ನಿಕ್ ಅಂಚ ಎಂಕ್ಲ ಊರ್ದಾರೆ ಎಂಕ್ಲೊಟ್ಟಿಗೆನೆ ಬೊಲೆತ್ತಿನ ಹುಡುಗೆ ಎಂಕ್ಲ ಬರಿತ ಇಲ್ಲದಾಯನೆ ಅಂಚ ಕೃತಿಕ್ ಬೆರ್ಗಾಲ್ ಬಂಡದು ಬಾರಿ ಸೊ ಗಿಡಪ್ಪನೈ ಚಾಂಪಿಯನ್ ಗಿಡಪ್ಪನೈ ಎಂಕ್ಲೆಗೆ ಇಂಚ ಬೋರ್ಡ್ ಅಂಚೆನ ಗಿಡತ್ತು ಗೊರೊಂದಿಲ್ಲ ಇರ್ಲೇನು ಅಂಚ ಸರಿ ಒಂದು ಕರೆ ಮುರಂದ ಕಂಪ್ಲೀಟ್ ಒಂದು ಟಾಪ್ ಸ್ಪೀಡ್ ಬಾರ್ನ ಇರ್ಲು 9.09 ರೆಕಾರ್ಡ್ ಮಂತಿನ ಇರ್ಲು ಒಂದು ಎರಡು ಇರ್ಲು 9.09 ಸೆಕೆಂಡ್ ಬಾರ್ದಿನ ಇರ್ಲೊಂದು ಈ ವರ್ಷದ ಕಂಬಳ ಕೂಟದ ಅತಿ ಸ್ಪೀಡ್ ದೇರ್ಲು ಬಿಡ್ದಿರ್ಲು ಮುರಂದ ಕಂಪ್ಲೀಟ್ ಪೂರ ದೇವರನ ಆಶೀರ್ವಾದ ಅಂಚೆನೆ ಸಾಕಾರ ಟೀಮದ ಎಂಕಲ ಒಂದು 15 ಜನ ಉಳ್ಳೇರು ಪೂರ ನೆರೆ ಕರೆ ತಕ್ಲಿ ಬೇತೆ ಬಿದೈದು ಒವೇ ಜನ ಕುಲಿಜ್ಜಾರ ಎಂಕಲ ಪೂರ ಎಂಕಲ ಇಲ್ಲದ ಬರಿತಾಕ್ಲಿ ಪುನಃ ಅಕ್ಲೇ ಖುಷಿ ಇಟ್ಟು ಬರ್ಪೇರು ಎಂಕಲ್ನ ಒಟ್ಟಿಗೆ ಅಕ್ಲೇ ಪೂರ ಏತ ಕಂಬಳ ಉಂಡು ಅಕ್ಲನ ಪೂರ ಮುತುವರ್ಜಿಡೆ ಕಂಬಳ ಒಂದುಂಡು ಅಂಚ ಆವಡು ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೋಡು ಪಾತಿರ್ನಾಗೆ ಈ ಸರ್ತಿನ ಕಂಬಳ ಕೂಡ ನಾನಾತ್ ಮೆಡಲ್ ಆವಡು ಕಕ್ಕೆ ಪದವುದ ಪುದರ್ ಕಂಬಳ ಕ್ಷೇತ್ರದ ನಾನಾದ್ ಮಿತ್ತು ಬೋರ್ಡ್ ಬಂದು ಎಂಕ್ಲ ಒಂಜಿ ಆಸೆ. ಥ್ಯಾಂಕ್ ಯು ಸರಿ.